Hi ಮಾತೆರೆಗ್ಲ ಸೊಲ್ಮೆಲು. ಮಾತೆರ್ಲ ಚಾ ಪರಿಯಾರ? ದಾದ ತಿಂಡಿ ತಿಂದರೆ? ಯಾನ್ ಓಡ್ ದೋಸೆ ತಿಂದೆ, ಚಾ ಪರಿಯ. ಅಂಚನೆ ಬೊಕ ನಿಕ್ಲೆಡ ಪಾತೆರ್ಗ ಪಂಡ್ದ್ ಬತ್ತೆ. ಇನಿತ್ತ ವೀಡಿಯೋ ದಾದ ಪಂಡ್ದ್, ಇನಿ ಮಾತೆರೆಗ್ಲ ಫಸ್ಟ್ಗೆ ಹಾಯ್ ಪನೊನ್ಗ. ಮಾತೆರೆಗ್ಲ ಹಾಯ್ ಪನ್ನಗ ಆರ್ ಸಿ ರೇಷನ್ ಮೇರೆ ಹಾಯ್, ಬಾಲಕೃಷ್ಣರಿಗೆ ಹಾಯ್, ಅಂಚನೆ ನಮಿತಾ ಪುತ್ರನ್ಗೆ ಹಾಯ್, ಅಂಚನೆ ನಮಿತಾ ಆಚಾರ್ಯ ಮೇರೆಗೆ ಹಾಯ್. ಎಂಕ್ ಏರ್ ಮಾತ ಸಪೋರ್ಟ್ ಮಲ್ಪರ್, ನಿಕ್ಲೆ ಮಾತೆರೆಗ್ಲ ಹಾಯ್. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಾರ, ಅಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲ್ ಪನೊಂದು ಇನ್ನಿತ ವೀಡಿಯೋನ ಶುರು ಮಲ್ಪುಗ. ಇನ್ನಿತ ವೀಡಿಯೋ ದಾದ ಅಂದ್, ಇನ್ನಿತ ವೀಡಿಯೋ ಪನ್ನಗ ಏರೆಗ್ ಮಾತ ಉಬ್ಬೇಸ ಉಂಡು, ನನ ಮಾತ ಇಂಚನೆ ಒಂಜಿ ಆಯುರ್ವೇದಿಕ್ ಮರ್ದದ ಬಗ್ಗೆ ಒಂಜೊಂಜಿ ಒಂಜೊಂಜಿ ಪನ್ಪೆ ಪಂಡುದುಲ್ಲೆ. ಅಂಚನೆ ಇನ್ನಿತ ವೀಡಿಯೋ ಉಂದೆತ್ತ ಉಬ್ಬೇಸದ ಉಬ್ಬೇಸದ ಒಂಜಿ ಮರ್ದ್ ಮಲ್ಪುಗ ಅಂದ್. ಉಬ್ಬೇಸ ಪನ್ನಗ ಎಂಕ್ಲ ಮಸ್ತ್ ವರ್ಷೊಡುಂಚಿ ಉಬ್ಬೇಸ ಇತ್ತದು, ಮಸ್ತ್ ಮರ್ದ್ ಮಲ್ತದೆ. ಅಂಚನೆ ಆವನಿನ ಮರ್ದ್ಲೆನ್ ಪೂರ ಪನ್ಪುಜಿ. ಉಂದುತ್ತೆ ಒಂಜಿ ಮರ್ದ್ ಎಡ್ಡೆ ಉಂಡು, ಉಂದೊಂಜಿ ಮರ್ದನ್ ನಿಕ್ಲೆ ಪನ್ಕಂದುಲ್ಲೆ. ಅಂಚನೆ ನಿಕ್ಲು ಕೇಂದಾರೆ, ನಿಕ್ಲೆ ಕೇಂದಿನಕ್ಕೆ ಇನ್ನಿತ ಒಂಜಿ ಮರ್ದ್ ಪನ್ಕಂದುಲ್ಲೆ. ಅಂಚನ ಮರ್ದನ್ ಎಂಚ ಮಲ್ಪುನಂದು ಫಸ್ಟ್ ಎನ್ನ ಪಾತ್ರ ನಿಕ್ಲೆಗ್ ಇಷ್ಟ ಆಪುಂಡೆ. ಎನ್ನ ಪಾತ್ರ ನಿಕ್ಲೆ ಇಷ್ಟ ಆಂಡ ಒಂಜಿ ಫಸ್ಟ್ ಲೈಕ್ ಕೊರ್ಪಿನನ್ ಮದಪೊಡ್ಚಿ. ವಿಡಿಯೋ ಸ್ಟಾರ್ಟ್ ಮಲ್ಪುನ ಎನ್ನ ಪಾತ್ರ ನಿಕ್ಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪಿನನ್ ಮದಪೊಡ್ಚಿ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿಜಾರ, ಅಕ್ಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುನನ್ ಮದಪೊಡ್ಚಿ. ಬೊಕ್ಕ ಅಂಚನೆ ಯಾನೊಂಜಿ ಬಾರಿ ಒಂಜಿ ಇಷ್ಟೊಡು ಮಲ್ದಿನ ವೀಡಿಯೋ ಒಂದು. ಅಂಚನೆ ನಿಕ್ಲ ಎನ್ನ ಇಷ್ಟನೆ ನಿಕ್ಲ ಇಷ್ಟ ಅಂದ್ ಎನ್ನೊಂದು ವೀಡಿಯೋ ಮಲ್ತಂದಲ್ಲೆ. ಇನಿ ನಮ್ಮ ತೂಕ ಉಬ್ಬೇಸದ ಮರ್ದ್. ನಿಕುಲ್ ತೂವೊಂದುಲ್ಲಾರ ವಿಜಯ ಲಾಕ್ಸ್ ಬೆದ್ರ. ಇನಿ ಉಬ್ಬೇಸದ ಮರ್ದ್ ತೋಜ ಒಂದುಲ್ಲ, ಅಂಚನ ತೂಕತೆ. ಫಸ್ಟ್ ಇತ್ತೆ ನಮ್ಮ ವನಸಿರಿಕ್ ಬತ್ತ. ಈ ವನಸಿರಿ ಒಂದು ಒಲ್ಪ ಪನ್ನಗ ಒಂಜಿ ಅಂಗನವಾಡಿ. ಎಂಕ್ಲ ಇಲ್ಲದಲ್ಪ ಅಂಚಿತ ಮೇಟ್ ಒಂಜಿ ಅಂಗನವಾಡಿ ಉಂಡು. ಈ ಅಂಗನವಾಡಿದಲ್ಪ ಬೇಲಿಡು ಉಂಡು ಆಡ್ಸೋಗೆದ ಗಿಡ. ಉಂದೇ ನಂಕ್ ಬೋಡುತ್ತಿನ, ಇನಿಕ್ ಬೋಡುತ್ತಿನ ಮರ್ದ್. ಉಂದು ತೂಲೆ, ನಮ್ಮ ಫಸ್ಟ್ಗ್ ವನಸಿರಿಟ ನಮ್ಮ ದೇವತೆಡ ಬೇಡೊನೊಡು, ಯಾನ್ ಇನಿ ಕೊರಪಿನ ಮರ್ದ್ ಎಂಕ್ ಪಲಿಸಾವೊಡು, ಉಂದು ಮರ್ದ್ ಎಂಕ್ ಆವೊಡು ಪಂಡ್ದ್ ಕೇನೊಡು. ಅಂಚೆನೆ ಈ ಆಡ್ಸೋಗೆದ ಸೊಪ್ಪುದ ಗಿಡ ಏರೆಗ್ ಗುರ್ತ ಇಜ್ಜ, ಅಕಲೆಗ್ ಗುರ್ತ ಇತ್ತಿನಕಲ್ಟ ಕೇಂದ್ ನಮ್ಮ ಮರ್ದ್ ಮಲ್ಪೊಡಾಪುಂಡು. ತೂಲೆ, ಮುಲ್ಪ ತೋಜಾವೊಂದುಲ್ಲೆ, ಉಂದೇ ಆಡ್ಸೋಗೆದ ಗಿಡ. ಇತ್ತೆ ನಮ್ಮ ಆ ಸೊಪ್ಪುನು ಕೊಯ್ಕ. ತೂಲೆ, ಉಂದು ಆಡ್ಸೋಗೆದ ಗಿಡ ಸೊಪ್ಪು. ಈ ಇರೆನ್ ನಮ್ಮ ಕೊಯ್ನಗ ನಮ ಕೊಯ್ಯರೆ ಪೋಪುನ ಅಕಲ್ನ ಪುದರತ್, ಏರೆಗ್ ಮರ್ದ್ ಮಲ್ಪುವ ಅಕಲ್ನ ಪುದರ್ನ್ ನಮ ಪನೋಡು. ಪನ್ನಗ ಏರ್ ಇತ್ತೆ ಎನ್ನ ಪುದರ್ ವಿಜಯ. ಉಂದು ವಿಜಯಗ್ ಮರ್ದ್ ಯಾನ್ ಮಲ್ತೊಂದುಲ್ಲೆ, ನೆಟ್ಟೆ ಗುಣ ಆವೊಡು ಪಂಡ್ದ್ ಆ ವನಸಿರಿಟ ಕೇಂದ್ ಉಂದೆನ್ ನಮ ಈ ಇರೆನ್ ಕೊಯ್ಯೋಡು. ಯಾನ್ ಐನ್ ಇರೆ ಕೊಯ್ಪೆ. ಐನ್ ಇರೆ ಕೊಯ್ದು ಇತ್ತೆ ಉಂದೆನ್ ಪತೊಂದು ಪೋಯಿ. ಐನ್ ಇರೆ ಕೊಯ್ದಾಂಡ್. ನನ ಇತ್ತೆ ಉಂದು ಪತೊಂದು ಪೋಯಿ. ಪತೊಂದು ಪೋದು ಉಂದೆನ್ ಲಾಯ್ಕ್ ಮಲ್ತ್ ದೆಕ್ಕೊಡು. ದೆಕ್ಕುದು ಉಂದೆನ್ ಒಂಜಿ ಗ್ಯಾಸ್ಡ್ ಪನ್ನಗ, ಇತ್ತೆ ಗ್ಯಾಸ್, ದುಂಬಾಂಡ ದಿಕ್ಕೆಲ್ ಇತ್ತ್ಂಡ್, ಇತ್ತೆ ಗ್ಯಾಸ್ಡ್ ಒಂಜಿ ಚೂರು ಬಾಡಗ. ದಿಂಜ ಬೊಡ್ಚಿ, ಕರೆಂಟುನ್ ಬೊಡ್ಚಿ, ಒಂತೆ ಬಾಡಗ. ಒಂತೆ ಬಾಡದ್ ದೆಕ್ಕುದು ಬಾಡದ್ ಇತ್ತೆ ಪತೊಂದು ಪೋಯಿ ನಮ ಗುದ್ದರೆಗ್. ಖಾಲಿ ಉಂದೆ ಅತ್ತ್, ನೆಕ್ಕ್ ಬೇತೆಲ ಪಾಡ್ಯರೆಗ್ ಉಂಡು. ಉಂದೆನ್ ಕಲ್ಲುನ್ ಲಾಯ್ಕ್ ಮಲ್ತ್ ದೆಕ್ಕುದಾಂಡ್. ಅಂಚನೆ ರಡ್ಡ್ ಕಪ್ಪು ಪತೊಂದೆ, ಒಂಜಿ ಬೊಕ್ಕ ಒಂಜಿ ಚೊಂಬು ನೀರು, ಅಂಚನೆ ಒಂಜಿ ಪ್ಲೇಟ್ಡ್ ಈ ಐನ್ ಆಡ್ಸೋಗೆದ ಒಂಜಿ ಸೊಪ್ಪುಲ, ಅಂಚನೆ ಒಂತೆ ತುಳಸಿದ ಇರಲ ಪತೊಂದು ಬೈದ. ಉಂದು ಇತ್ತೆ ನಮ್ಮ ಕಲ್ಲುನ್ ದೆಕ್ಕೊಡು. ಉಂದು ಕುಂಟರ್ಬುನ ಕಲ್ಲು. ಉಂದೆನ್ ಕಲ್ಲು ನಂಕ್ ಒಲ್ಪ ನಮ್ಮ ಗುದ್ದು ಅಲ್ಪ ದೆಕ್ಕಂಡ ಯಾವುಂಡು. ಇಡೀ ಫುಲ್ ಕಲ್ಲು ದೆಕ್ಕುಜಿಡ ಮಲ್ಲೆಜ್ಜಿ. ನಂಕ್ ಒಲ್ಪ ಬೋಡು ಅಲ್ಪ ದೆಕ್ಕುದು ಉಂದೆನ್ ಲಾಯ್ಕ್ ಮಲ್ತ್ ಇತ್ತೆ ಗುದ್ದುಗ. ಪನ್ನಗ ದೆಕ್ಕುದೆ ನಮ್ಮ ಸೊಪ್ಪುನು ಬಾಡದ. ಅಂಚಾದ್ ಕುಡೊರ ದೆಕ್ಕುನ ಅಗತ್ಯ ಇಜ್ಜಿ. ಪಸೆ ಬೋಡಂಡ ಚೂರು ನೀರು ಪಾಡೊನೊಲಿ, ಆತೆ. ಒಂಜಿ ಈ ಇರೆನ್, ಐನ್ ಇರೆನ್ ಒಟ್ಟುಗು ದೀದ್ ಇತ್ತೆ ಲಾಯ್ಕ್ ಮಲ್ತುದು ಗುದ್ದುಗ. ಒಂಚೂರು ನೀರು ಪಾಡೊಂಡೆ ಪಂಡ ಉಂದು ಪಸೆ ಬರ್ರೆಗೋಸ್ಕರ. ಪಸೆ ಒಂಚೂರು ಒಚ್ಚಿದ್ ಲಾಯ್ಕ್ ಮಲ್ತ್ ಗುದ್ದುಗ. ಗುದ್ದುದು ರಸ ದೆಪ್ಪೊಡು ನೆತ್ತ. ಇತ್ತೆ ಒಂದು ಗುದ್ದುಗ. ಲಾಯ್ಕಡ್ ಗುದ್ದುದು ಉಂದೆನ್ಲ ಅಂಚನೆ, ತುಳಸಿದೆರೆನ್ಲ ಅಂಚನೆ ಗುದ್ದೊಡು. ಲಾಯ್ಕ್ ಮಲ್ತುದು ಗುದ್ದುದು ಉಂದು ರಸ ದೆಪ್ಪುಗ. ಒಂಜಿ ರಡ್ಡ್ ಚಮಚ ದಾತ ಆಂಡ ಯಾವು ಮಲ್ಲಕ್ಲೆಗ್, ಮಸ್ತ್ ಬೊಡ್ಚಿ. ಉಂದೆನ್ ಎಂಚ ಉಪಯೋಗ ಮಲ್ಪುನ್ ಪನ್ನಗ, ಇತ್ತೆ ಒಂದು ರಡ್ಡ್ ಚಮಚದಾತ್ ರಸ ನಮ ದೆಪ್ಪುವ. ಅಂಚನೆ ಒಂಜೆಕ್ ತುಳಸಿದ ಒಂಜಿ ರಸ, ಒಂಜೆಟ್ ನಮ ಆಡ್ಸೋಗೆದ. ಉಂದೊತೆ ಆಡ್ಸೋಗೆದ. ಉಂದೆನ್ ಆಡ್ಸೋಗೆದ ಒಂಜೆಟ್, ತುಳಸಿದ ಒಂಜೆಟ್ ಗುದುದು ರಸ ದೆತ್ತುದಾದ್ ಬೊಕ್ಕ ಉಂದೆನ್ ಮಿಕ್ಸ್ ಮಲ್ಪೊಡು. ಅಂಚನೆ ನಮ ಉಂದು ವಾ ದಿನ ಮಲ್ಪೊಡು ಕೇಂಡ, ಸೋಮವಾರ ಬೊಕ್ಕ ಶುಕ್ರವಾರ ಬೊಡ್ಚಿ, ಶನಿವಾರ ಆತಂಡ ಐತಾರ ಮಲ್ಪೊಲಿ. ನಿಕ್ಲು ಸ್ಟಾರ್ಟ್ ಮಲ್ಪುನಕುಲು ಅಮಾವಾಸ್ಯೆದಾನಿ ಸ್ಟಾರ್ಟ್ ಮಲ್ತಂಡ ಎಡ್ಡೆ. ಅತ್ತಂದಂಡ ಉಂದು ಶನಿವಾರ ಬೊಕ ಐತಾರ ಅತ್ತಂಡ ಅಂಗಾರೆ ಅತ್ತಂಡ ಗುರುವಾರ ಈ ಮರ್ದ್ ಮಲ್ಪುನ ದಿನ ಆಯುರ್ವೇದಿಕ್ ಮರ್ದ್ ಮಲ್ಪುನಂಚಿನ ದಿನ ಇಂಚಿತ್ತಿನ ದಿನ ಆದಿಪ್ಪುಂಡು. ಉಂದು ತುಳಸಿ ಉಂದು ಕಪ್ಪು ಕಪ್ಪು ತೋಜುನ ತೂಲೆ ತುಳಸಿದ ರಸ ಉಂದು. ಇಂಚಿದ ಫಸ್ಟ್ ತೋಜುನ ತುಳಸಿದ ರಸ ಉಂದು ಬೊಕ ಉಂದು ಆಡ್ಸೋಗೆದ ರಸ. ಇತ್ತೆ ಉಂದೆನ್ ರಡ್ಡೆನ್ಲ ಒಟ್ಟುಗು ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಒಟ್ಟುಗು ಮಲ್ಪುನಗ ಆಪಿನ ಉಂದು ರಡ್ಡ್ ಚಮಚ ಆಪುಂಡು. ಅಂಚ ಒಟ್ಟುಗು ರಡ್ಡೆನ್ಲ ಮಲ್ತುದು ಇತ್ತೆ ಉಂದು ವನ ನಮ ವನ ದೇವತೆಡ ಕೇನೊಡು. ಅಪ್ಪೆ ಯಾನ್ ಮಲ್ಪುನ ಮರ್ದ್ಡ್ ಎಂಕ್ ಗುಣ ಆವೊಡು ಉಂದು ಪಂಡುದು ನಮ ಪಿದಾಯಿ ಇಲ್ಲದ ಉಲಾಯಿ ಕೊನವಂದೆ ಪಿದಾಯಿಡ್ದೆ ಉಂತುದು ನಮ ಉಂದೆನ್ ಪರೊಡು. ಪರ್ಂಡ ನೆಟ್ಟೆ ಗುಣ ಆಪುಂಡು ನಂಬಿಕೆ ದೀದ್ ಪರ್ಲೆ ನೆಟ್ಟೆ ಗುಣ. ವಿಡಿಯೋ ತೂಯರೆ ಇಷ್ಟ ಆಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ಪುಜಾರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ ಯಾನ್ ಎಂಚ ಪೂರ ಪಂಡೆ ಅಂಚನೆ ಮಲ್ಪುಲೆ. ಮಲ್ತುದು ಪ್ರಯೋಜನ ಪಡೆಯಲೆ ಪಂಡುದು ಇನ್ನಿತ ವಿಡಿಯೋ ಮುಗಿತೊಂದುಲ್ಲೆ. ಮಾತೆರೆಗ್ಲ ಬಾಯ್.